ಹಾಯ್ ಗೈಸ್ ಎಂಚೊಲ್ಲರ್ ಮಾತೆರ್ಲ ಮಸ್ತ್ ದಿನ ಆಯ್ಬೊಕ್ಕ ಯಾನಿನಿ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ಪೊಡ್ ಬಂದುಲ್ಲೆ. ಈ ವಿಡಿಯೋದ ವಿಷಯದಾದ ಪಂಡ ಲಾಸ್ಟ್ ಟೈಮ್ ಮುಲ್ಪ ಮುಲ್ಕಿ ವೆಂಕಟರಮಣ ದೇವಸ್ಥಾನ ನಡತಿನಂಚಿನ ಪ್ರತಿಷ್ಠಾ ಪುಣ್ಯಮೆ ಮಹೋತ್ಸವದ ಕೆಲವೊಂಜಿ ಕ್ಲಿಪ್ಪಿಂಗ್ಸ್ ಯಾನಿಕ್ಲೆ ತೋಜಾವಡೊಂದುಲ್ಲೆ ತೋಜಾವೆ ಅವೆಡ್ದುಂಬು ಮುಲ್ಕಿ ಪನ್ಪಿನ ಪುದರ್ ಎಂಚ ಬತ್ತಡುನ್ಲ ಒಂಚೂರು ನಮಕ್ ತೆರಿಯೋಂಗ ಮಸ್ತ್ ಜನ ಗೊತ್ತಿಪ್ಪು ಆಂಡಲ ಗೊತ್ತಿದ್ದ ಜನಕ್ಲಿಗೋಸ್ಕರ ಯಾನ್ ಪನ್ಪೆ ನಿಕ್ಲೆ ಮಾತಿರೆಗ್ಲ ಗೊತ್ತಿಪ್ಲೆಕಾನೆ ರಾಮಾಯಣಡ್ ಇಂದ್ರಜಿತ್ನ ಬಾಣ ಲಕ್ಷ್ಮಣಗ್ ತಾಗುದುಪ್ಪುಡು. ಆ ಲಕ್ಷ್ಮಣಗ್ ತಾಗಿನ ಸಂದರ್ಭದ ಶ್ರೀರಾಮಚಂದ್ರ ಹನುಮಂತಡ ಪನ್ಪೇರು ಒಂಜಿ ಮೂಲಿಕೆನ್ ಪತೊಂದ್ ಬರ್ರಗ್ ಬಟ್ ಆ ಮೂಲಿಕೆನ್ ಪತೊಂದ್ ಬರ್ರ ಬತ್ತಿಪ್ಪುನಾಗ ಹನುಮಂತ ಗೊತ್ತಾಪುಜಿ ಆ ನಿರ್ದಿಷ್ಟ ಮೂಲಿಕೆ ಓಪಂದ್ ಸೊ ಆರ್ ದಾದ ಮನ್ಪೇರು ಪಂಡ ಇಡೀ ಸಂಜೀವಿನಿ ಪರ್ವತನೇ ಇಂಚ ಪತೊಂದ್ ಬರ್ಪೇರು. ಆ ಸಂಜೀವಿನಿ ಪರ್ವತನ್ ಪತೊಂದ್ ಬರ್ನಾಗ ಈ ಭೂ ಪ್ರದೇಶದ ಆರ್ ತಿರ್ತುದು ಅರೆಗ್ ಉಂದೇ ಲಂಕೆ ಪಂದ್ ಆಪುಡು. ಸೊ ಆರ ಇಡೀ ಪರ್ವತನೇ ಮುಲ್ಪನೆ ತಿರ್ತು ದೀಪೇರು ಅಂಚಾದ ಮಿತ್ತಿರ್ತಿಪ್ಪೇರು ಬೊಕ ತಿರ್ತದಿ ಇದು ಬಂದಾಗ ನೆಕ್ಸ್ಟ್ ಅದೇ ಗೊತ್ತಾಪುಡು ಒಂದು ಮಿಸ್ ಆತಡ್ ಒಂದು ಲಂಕೆ ಹತ್ತು ಬಂದು ಸೊ ಆರ್ ನೆಕ್ಸ್ಟ್ ಅವೇನು ಅಲ್ಪಡ್ದು ಪತ್ತೊಂದು ಪೋನಾಗ ಐಟ್ ಕೆಲವೊಂಜಿ ಮೂಲೆ ಬೂರ್ದಿಪ್ಪುಡು ಅಂಚಾದ ಮುಲ್ಕಿನ ಮೂಲಿಕಾಪುರ ಅಂದಲೆ ಎತ್ತೊಂದಿತ್ತೇರು. ನೆಕ್ಸ್ಟ್ ಅವು ಮೂಲಿಕಾಪುರ ಪಂಡದ ಮುಲ್ಕಿ ಪನ್ಪುನ ಪುದರ್ ಬತ್ತಡು ಇಂಚ ಮುಲ್ಕಿನ ಮೂಲಿಕಾಪುರ ಅಂದ್ ಮಾತ್ರ ಅತ್ತು ಒಳಲಂಕೆಯನ್ಲ ಲೆಪ್ಪೆರು ದಾಯಕ್ ಪಂಡ ಆರು ನೇನು ಲಂಕೆಂದು ಎನ್ನದು ಆ ಪರ್ವತನ ಮುಲ್ಪೋರ ತೀರ್ಥದೀತಿನ ಪ್ರತೀತಿ ಉಂಡು ಅಂಚಾದ ಮುಲ್ಕಿನ ಒಳಲಂಕೆಂದು ಇತ್ತೆಲ್ಲ ಪನ್ಪೇರು ಆತೆ ಹತ್ತಂದೆ ಮುಲ್ಪ ದೇವಸ್ಥಾನದ ಉಗ್ರ ನರಸಿಂಹ ಇತ್ತೆ ಒಳಲಂಕಾದೀಶ್ವರ ಪಂದಲ ಲೆಪ್ಪೇರು. ಸರಿ ಗೈಸ್ ಮುಲ್ಕಿ ಪನ್ಪಿನ ಪುದರ್ ಎಂಚ ಬತ್ತಡ ನಿಕ್ಲೆ ಮಾತೆರೆಗ್ಲ ಗೊತ್ತಾಂಡತೆ ನನ್ನ ಟೆಂಪಲ್ ದ ವಿಡಿಯೋ ತಗೊಂಡ್ ಬಲೆ ಯಾ ನಿಕ್ಲೆ ವಿಡಿಯೋದ ಮಿಡ್ಲೆಡ್ ತಿಪ್ಪೆ. ಬಲೆ ಫ್ರೆಂಡ್ಸ್ ನಮ್ಮ ಇತ್ತೆ ದೇವಸ್ಥಾನದ ಪಿದೆ ಇಡ್ಲ ಒಂಜಿ ಸುತ್ತು ಬರ್ಕ ದೇವಸ್ಥಾನದ ಪಿದೆ ಇಡ್ಲ ಬಾರಿ ಪೊರ್ಲು ನಮಕ್ ಲೈಟಿಂಗ್ಸ್ ಪೂರ ಮಲ್ತಿತ್ತೇರು ಬಾರಿ ಗೌಜಿ ಆದಿತ್ತಡು ಬೊಕ್ಕ ನಿಕ್ಲೆ ತುಯ್ಯರತ್ತೆ ದೇವಸ್ಥಾನದ ರಥಕ್ ಬೊಳ್ಳಿದ ರಥಕ್ಲ ಏತು ಪೊರ್ಲು ಮಲ್ತು ಪೂತ ಅಲಂಕಾರ ಮಲ್ತಿತ್ತೇರು ಬಂದು ದೇವೆರ್ಲ ಬಾರಿ ಪೊರ್ಲು ತೋಜೊಂದಿತ್ತೇರತ್ತೆ ಅಂಚ ಮಸ್ತ್ ಜನಲ ಇತ್ತೇರು ಬಾರಿ ಪೊರ್ಲಾದಿತ್ತನು.
ಅಂಚನೆ ನಮ್ಮ ಮುಲ್ಪ ದೇವಸ್ಥಾನ ಪಿದೈ ಬನ್ನಾಗ ಒಂಜಿ ಪೊಣ್ಣು ಮುಲ್ಪ ಒಂಜಿ ಬಲ್ಲದ ಮಿತ್ತ ಚಕ್ರಡ್ ಬಾರಿ ಪೊರ್ಲುಡ್ ಬ್ಯಾಲೆನ್ಸ್ ಮಂತೊಂದಿತ್ತೇರು. ಮಸ್ತ್ ಖುಷಿ ಆಪುಡು ಆ್ಯಕ್ಚುಲಿ ಒಂದೊಂದು ತೂನಾಗ. ದೇಕ್ ಪಂಡ ನಮಕ್ ಪೂರ ಇಂಚ ಮಲ್ಪ ರಾಪುಜಿ ಇತ್ತು ಮಲ್ಲಾದಿತ್ತಂಡಲ ಬೊಕ್ಕ ಮಸ್ತ್ ಖುಷಿ ಆಪುಡು. ಅಂಚನೆ ಒಂಜಿ ಕಡೆ ಇಟ್ಟು ಬೇಜಾರ್ಲ ಆಪುಡು ದಾಯ ಪಂಡ ಈ ಕತ್ತಲೆಗೆ ನಿದ್ರೆ ಬುಡ್ದು ಒಂದೊಂದು ತೆರಿಸ್ಕೆ ಎತ್ ಪಂಡಲ. ಮಸ್ತ್ ಕಡೆ ಜಾತ್ರೆಡ್ ಪೂರ ನಂಗೆ ತೂವರೆ ದಿಕ್ಕು ಇರು ಇಂಚೆನೆ ಇಂಚೆಪ್ಪುನಾಗ ನಮ್ಮ ಕೈಟಾಯಿನ ಒಂಜಿ ಎಲ್ಲಿ ಹೆಲ್ಪ್ ಆಂಡಲ ಅಕ್ಲೆ ಮಲ್ಪೊಡತೆ. ಓಕೆ ಗೈಸ್, ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ವಿಡಿಯೋ ತೂಯಿನಕ್ಲೆಗ್ ಮಸ್ತ್ ಥ್ಯಾಂಕ್ಸ್. ಅಂಚೆನೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಅಂಚೆನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜಿಂದ ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ. ನನ್ನ ನಿಕ್ಲೆಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.